ತೆಕ್ಕೊರಳೆ ಪೋದು ಎಂಕುಲು ಗಂಗೆ ಮುಟ್ಟೋಡಿಗೆ ಕಟ್ಟಪ್ಪನೆ ಮಲ್ತದ್ದು ಆ ಪುರ್ತುಡು ಮಾನವ ಅಪಮಾನ ಗೋಪಿರ ಮತ್ತು ಕುರುಡ ಆತ ಪಾತ್ರಕ್ಕೆ ಎಂದೆ ಕರ್ಕುಲ ಮಧ್ಯಸ್ಥರ ನಿಖಿಲೇನಿ ಗಂಗೆ ಮುಟ್ಟುದು ತೀರ್ಥಮೀಪ ಎನ್ನಂಡ ಎಂಕದಾದ ಸೇಜನಿಗಳು ಕೊರುವಾರ ಎಂದೆ ಅಂಚಿತ್ತು ನೋಡಿ ಪುಣ್ಯಾಕಾರ್ಯ ಮತ್ತಂದಂಡ ಬಬ್ಬು ಅಡ್ಡಾಲಿ ಕೋಲು ಕಕ್ಕಾರ ಮದ್ದುಮಾಲು ಕೋರಿ ಪಾರು ಬೋಲ್ಪುರೆ ಏರನ ಕಂಚಿದ ಮುಖ ಆ ತತ್ತ ಒಂದ ಬಡಕಾಯಿ ರಾಜ್ಯ ಬಿಡ್ದು ತೆನ್ಕಾಯಿ ರಾಜ್ಯಕ್ಕೆ ಬತ್ತಂದಂಡ ಎಂಕುಲು ಕುಲ್ಲುನ ಕಡಿಮೆ ಸಾಂಗ್ಲಿಕ್ಕೆ ಬಿಡ್ದು ಬರ್ಪ ಈ ಕುಲ್ಲುನ ಬಾರ ಕೊಟ್ಟು ಎಂಕು ಬಿಡ್ದು ಕುಲ್ಲು ಬಂತ ತೀರ್ಮಾನ ಎಲ್ಲ ಉಲ್ಲೇಖ ಕೊಟ್ಟಿನ ಪಾತ್ರ ಕರ್ಕುಲ ಮಧ್ಯಸ್ಥರ ಆ ಪುರ್ತುಡು ಎಲ್ಲ ಉಲ್ಲ ಪಾತಿರುಂಡು ಏನುಂಡೆ ಗಂಗೆದ ಸರಿ ಹೋಗುಂಡೆ ಹೊರಗಿಂದ ಬಬ್ಬರೆ ವಿಮಾರ್ಜುನಕ್ಕೆ ಏನುಂಡೆ ಕಾರಿಗೆ ಕುಳ ಎಲ್ಲ ಉಲ್ಲಾಗಿ ಗಂಗೆ ಮೂರ್ತಿ ಬಂದೆ ನಿನ್ನರ್ದು ಮಲ್ಲ ದೈವೋಲ್ ಬತ್ತೆ ಕೊರಳೆ ಕೊಟ್ಟಿರು ನಿನ್ನಲ ಕತ್ತನ ಕೀಲು ದೈವೋಭಿಯಾನ ಅವಕಾಶ ಮತ್ತು ಕೊರಯ್ಯ ಅಂತ ಆ ಪುತ್ತುಡು ಸರ್ಪನಾಡಲ ಸಾರಥಿಕೆ ಎಂದ ದೋಷಜ್ಜಿನ್ನು ಬಂದ ಏತ್ತು ಪಾತ್ರಕುಲ ಕಟ್ಟ ಗುಂಜಿಕಾರ ಸಮುದ್ರ ಗುಂಜಿಕಾರ ಸಿಡುಮುಡಿ ದಂಗಾದು ಉಂಟು ಸಾವಿರ ಮಣ್ಣ ಕೂತೋಳು ನೂಕೆಂಬ ದಂಡದಲ್ಲಿ ಕೂತು ಮತ್ತೆ ಮಾರಿತ್ತು ಊಟ ಬತ್ತ ಅದು ಬರಿಯ ಬಲತ್ತ ಕೈತೆ ಪಾಂಡಿಲು ಪತ್ಯ ಎಡತ ಕೈತೆ ಅಡ್ಡಾನ ಪತ್ಯ ಅಡ್ಡಾನಡು ಒತ್ತು ಪತ್ಯ ಪಾಂಡಿಯಲ್ಲಿ ಬೀಜಯ ಬೊಬ್ಬರಿನ ಕಾರುಕರ್ತೆ ಓರೇ ಉಲ್ಲಯ ನಿಗುಲು ಗಂಗೆ ಮುಟ್ಟುಲೆ ತೀರ್ಥ ನೀಲೆ ಎನ್ನ ಉಲ್ಲಯ ಜಾರಂದುಲ್ಲಯ ದಿಮಾದುಲ್ಲಯ ಕುತ್ತಲಂದುಲ್ಲಯ ಕಡಮಂದುಲ್ಲಯ ಗಂಗೆ ಮುಟ್ಟುದಿಲ್ಲ ತೀರ್ಥ ಮುಟ್ಟೇರು ಭಾರೀ ಮಲ್ಲ ಸಂತೋಷಾನ ಇರವತ್ತ ಬತ್ತೇರು ಬಾರೆಪಾಡು ಬಾಕಿತ್ತು ಮಾರು ಸಾರವಳ್ಳಿ ಸನಿಪುಲ್ಲ ಕಟ್ಟೆಡು ಭಾರೀ ಪೊರ್ಲುಡು ಕುಲೊಂದೇರು ಮಧ್ಯಸ್ಥರ ಎಲ್ಲ ಉಲ್ಲಯನ ಬೇಲೆ ಆತಿಡು ಅವಿನ ಮಲ್ಪಾತಿ ಅನ್ಕೊಂಡೆ ಎಂಕು ಬಂತಿನ ಪಾತ್ರನು ಮಾತ್ರ ಮದತ್ತೇ ಬಿಡ್ತೇರಿ ಎಲ್ಲ ಒಂಜಿ ಕಲ್ಲು ಬಂದು ಕಪಟ ಬುದ್ಧಿಯ ಸರ್ಕುಲ ಕಡಿಮೆ ಸಾನದ ಮುದ್ದೆನಕ್ಕೆ ಹೋಗುಂಡೆ ತಿಂಗಳು ಆಜು ಖರೀದಿಕೊಂಡಲ್ಲ ಸುದ್ದಿ ಲಜ್ಜರಿ ಉಲ್ಲಯ ತಾನೇ ಉಲ್ಲಯ ಭಾರೀ ಪೊರ್ರುಡು ಕುಳೊಂದಾರು ವರ್ತಮಾನ ಇಜ್ಜೈರೇಗಿ ತಾರವಾರ ಕೊಟ್ಟಾడు ಭಾರಿ ಗೌಜಿ ಗದ್ದಲ ಅವನುಂಡು ಕೋರಿದ ಒಡ್ಡಿ ಗಟ್ಟ ಬಜ್ಜೆದ ತೂದು ತಾರಾಯ್ದ ತಪ್ಪಂಗೈ ಸೂಲೆಲೆ ಮೇಲೆ ಮತ್ತ ನಡತೊಂದುಂಡು ಈರು ಪೋತ್ತು ಜನ ಉಲ್ಲಯ ಅನ್ಕಂಡೆ ಆತ ಪುರ್ತುದು ಅಂದ ಬಬ್ಬು ಒಂದು ಬಂದೇರು ತುಂಬು ಪೀರತು ಒಂದು ಜತ್ತು ಬಿದಾರ್ದು ಮುಗಿಯಿತು ಉಲ್ಲಯ ಪೋದು ಕಿರವತ್ತ ಬರಡು ನಂಡ ಆರ್ನ ಬತ್ತಿ ಬಂಗಾರಪುರ ದೈದಿಯುಂಡೆ ಆರು ಕೂಲಿಂಚದ ಕಡಿಮೆ ಸ್ಥಾನಕ್ಕೆ ಬೊಗ್ಗೊಂಡೆ ಯಾನು ಪೋದು ಕುಲ್ಲೊಂಡೆ ಕಿರವತ್ತ ಬತ್ತಿನ ಎನ್ನ ಉಲ್ಲೆ ದಾದಮಲ್ತ ಬಬ್ಬು ಔಷಧಾಂತಿನ ಭವಿಷ್ಯ ತುಂಜನ ಅಂತ ಔಷಧಾಂತಿನ ಭವಿಷ್ಯತ್ತುಂಡು ಈರು ಕೊಡ್ತನ ಪಾತ್ರೀರಿಗೆ ಮದತ್ತು ಬೋಂಡೆ ಎಂದು ಕೇಳಿದೆ ಎನ್ನ ಉಲ್ಲಾಗಿ ಜ್ಞಾನೋದಯ ಯಾರು ಕರ್ಕುಲ ಮಧ್ಯಸ್ಥರ ಆವತ್ತು ಎನ್ನ ಉಲ್ಲಯ ಕೊಡ್ತನ ಸೇಜಾಬಲ ಎಂಕುನ್ನು ಅಡ್ಡಾನಿ ಕೋಲು ಗಂಗಾರ ಮಧುಮಾಲ ಕೋರಿ ಪಾರುಬಲ್ಪುಡೆ ಏರರ ಕಂಚಿದ ಮುಖ ಆರುಕೊಳ್ಳನ ಕಡಿಮೆ ಸ್ಥಾನ ಬಿಡುಕೊಡ್ತೇನೆ ಆ ಕಾಲಡು ಎನ್ನ ಉಲ್ಲಯ ಕೊಡ್ತನ ಸೇಜಾಫಲನು ಈ ಕಾಲಡ ಬೊಗ್ಗಬೆಟ್ಟುದ ಮನ್ನಡು ರಾಜ್ಯ ಮುಂಭಾಗದ ಮುಂಭಾಗಲು ತರತ ಮಿತ್ತು ತರೆ ರುಂಡದ ಮಿತ್ತು ರುಂಡ ಮಾರಿ ಮುಖ ಮಂಕಾಳಿ ಅವತಾರ ತಾಳೊಂದು ರಾಜ್ಯದ ಕಲಕ ಮರ್ಪಂಚಿತ್ತನ ಯೋಗ ಭಾಗ್ಯನ ಬಾಲಕವೈದ್ಯನೆ ಪಟ್ಟ ಇಲ್ಲ ಕಟ್ತುಲ ಗುಡ ಇಲ್ಲ ಕಟ್ತುಲ ಪಟ್ಟಲ್ಲ ಕಟ್ತುಲ ಮಧ್ಯಸ್ಥರ ಆವರ್ತಕ್ಕತ್ತನ ಕಾರ್ಯವಾಗುನು ಪದೇ ಪದೇ ಬಿದಬಿದಟ್ಟು ತರತರಟ್ಟು ಮಾಯ ಪುರ್ತದ ಪೊರ್ಲುಡು ಬದಲಾದಿ ಕಟ್ಲದ ಮಾಯ್ಕರೆ ಮಲ್ಕೊಂಡು ಬರುತ್ತೆ ಅಮ್ಮಯ್ಯ ಮತ್ತು ಬಾಲಗಾತ್ರ ಸಂದರ್ಭ ಒಂದು ರುಂಡದ ಮಿತ್ತು ರುಂಡ ತರೆತ ಮಿತ್ತು ತರೆ ಮಾರಿ ಮುಖ ಮಾಂಕಾಳಿ ಅವತಾರ ತಾವೊಂದು ರಾಜ್ಯ ಊರಿಗೆ ರಾಜ್ಯ ಆದ ಮಾರಿಗೆ ದೂತೆ ಅದು ನಮ್ಮಿನ ಕಲೆಗೆ ವೈದ್ಯನಾಥ ಜಗತ್ತು ಗುರು ನೀಲಕಂಠೆ ಅಂತ ಬಂಪ ಬರ್ತಿತ್ತು ಸತ್ಯ ಬೊಗ್ಗಬೆಟ್ಟದ ಮನ್ನಡು ಎನ್ನ ಉಲ್ಲಯ ಕೊಡ್ತನ ಸೇಜು ಏರೋ ಒಂದು ರಾಜ್ಯದ ಕಲಕ ಬತ್ತೆ ಈ ಮೂರ್ತೊಡಿಯಾನು ಭಕ್ತನ ಕಲಿಗೆ ನಿಗುಲು ಎತ್ತಿನ ಕೊಡ್ತು